ಫ್ರೆಂಡ್ಸ್ ಎಂಚಲ್ಲರ್ ಮಾತೆಲ್ಲ ಎಂಕ್ಲೆನಿ ಒಂಜಿ ಪ್ರೋಗ್ರಾಮ್ ಉಪ್ಪೊಂದುಲ್ಲ ಊರ್ದಾಕ್ಲ ಪ್ರೋಗ್ರಾಮು ಆಟಿಡ್ ಒಂಜಿ ದಿನ ಬಂದು ಅಲ್ಬುಸ್ತಾನ್ ಸೆಂಟರ್ ಅಲ್ನಾದೋಡು ಮಲ್ತದೇರು ಸೊ ಇತ್ತೆ ಪೋದಲ್ಪ ಇಂಕ್ಲೆನಿಕ್ಲೆ ಪೂರ ತುಚ್ಪಾವ ಎಂಚಿನ ಪೂರ ಗಮ್ಮತ್ತು ಉಂಡು ಬಂದು ಆಟಿದ ಪೂರ ವನಸ ತೆನಸ ಪೂರ ಅಲ್ಪ ಉಪ್ಪುನೊಂದು ಬಂತೇರು ಪ್ರೋಗ್ರಾಮ್ಸ್ ಪೂರ ಉಂಡು. ಎಂಟ್ರೆನ್ಸ್ಗೆ ಬತ್ತೆ ಇಂಕುಲಿತ್ತೆ ಅಲ್ಪ ಸುಸ್ವಾಗತ ಬಂದು ಬೋರ್ಡ್ ಪಾಡ್ದೇರು ಬೊಕ್ಕ ಬಾರೆದೇರ ಎಲ್ಲ ಪೂತ ಡೆಕೋರೇಷನ್ ಮಂತದೇರು ಉಲಾಯ್ಡ್ ಒಂಜಿ ರೈಟ್ ಹ್ಯಾಂಡ್ ಸೈಡ್ ಹೆಲ್ತ್ ಚೆಕಪ್ ಇತ್ತಂಡು ಐ ಟೆಸ್ಟ್ ಬೊಕ್ಕ ಬ್ಲಡ್ ಡೊನೇಷನ್ ಪೂರ ಇತ್ತಂಡು ಎಂಕುಲು ಅವೇನು ಬೊರ್ಚಿ ಪಂಡದ ಎಂಕುಲು ಎದುರು ಪೋನಾಗ ಎಂಟ್ರೆನ್ಸ್ ಫೀಸು ಅಲ್ಪ ಉಂಡು ಕೊರ್ರೆ ಉಂಡು 10 ದಿರಮ್ಸ್ ಪರ್ ಪರ್ಸನ್ಗೆ ಅಂಚ ಒರಿಯಾಗ 10 ದಿರಮ್ಸ್ ತನಕ ಕೊರ್ದು ಎಂಕುಲು ಬ್ಯಾಂಡ್ ದೆತೊಂಡ ಅಕ್ಕಳು ಒಂಜಿ ಗ್ರೀನ್ ಬ್ಯಾಂಡ್ ಕೊರ್ಪೇರು ಅವೇನು ಕೈಕ ಕಟ್ಟಿಯರು ಎಂಕ್ಲೆಗೆ ಅವೇನು ಕಟ್ಟದು ಬೊಕ್ಕ ಉಲ ಎಂಕ್ಲೆಗೆ ಬಿಡ್ಪೇರು ಅಕ್ಕಲು. ಗೊತ್ತಿಲ್ಲಕನೆ ಎಂಕ್ಲಿನ ಆಟಿ ಕಡೆಂಜಿ ವೆಲ್ಕಮ್ ಮಲ್ತೇರು ಅಂಚ ಅರ್ನಟ್ಟಿಗೆ ಒಂಜಿ ಫೋಟೋ ದೆತ್ತ ಬೊಕ್ಕ ಒಂಚೂರು ವೀಡಿಯೋ ಪೂರ ಮಲ್ತ ಉಲಾಯಿ ಕಂಡಬಟ್ಟೆ ರಶ್ ಎತ್ತಂಡು ಮಸ್ತ್ ಜನ ಬೈದೇರು ಪಂಡ ಏತ್ ಜನನ ಎಕ್ಸ್ಪೆಕ್ಟ್ ಮಂದಿರ ಐದು ಜಾಸ್ತಿ ಜನ ಬೈದೇರು. ಊರುಡು ತಿಕ್ಕುನ ಪೂರ ಐಟಮು ಕಂತದು ಒಂದೆಂತೆನೆ ಮಂತದು ಅಕ್ಲು ದೀತೆರು ಅಲ್ಪ ಪೆಲಕಾಯ್ದ ಗಟ್ಟಿ ಮಣ್ಣಿ ಪುಂಡಿ ಉಪ್ಪಡು ಬಚ್ಚಿರು ಸೊಪ್ಪು ಪತ್ರಡ್ಡೆ ಮೆತ್ತೆಗಂಜಿ ಮಸ್ತ್ ಬಗೆ ಎತ್ತೇರು ಅಕ್ಲು ಒಂಜಿ ಪ್ಲೇಟಿಗೆ 5 ದಿರಮ್ಸ್ ತಲಕ ಮಾರುಂತೇರು ಅಕ್ಲು ಒಂಜಿ ಪ್ಲೇಟಿಡು 3 ಐಟಮ್ನ ಕೊರಂತೇರು ಕೊಟ್ಟಿಗೆ ಬೊಕ್ಕ ಬಸಳೆದ ಕಜಿಪು ಅತಂಡ ಕೊಡೊಂಜಿ ಐಟಮ್ ನಾವು ಅವು ಸೆಲೆಕ್ಟ್ ಮಲ್ಪು ಅವೇನು ಕೊರಂತೇರು ಅಕ್ಲು ಅಂಚೆ ಎಂಕ್ಲೊಂಜಿ 3-4 ಪ್ಲೇಟ್ ಪೂರ ದೆತೊಂದು ತಿಂಡ ಬಾರಿ ಶೋಕ್ ಇತ್ತನು ಟೇಸ್ಟ್ ಪೂರ ಬಾರಿ ಎಡ್ಡೆ ಎತ್ತರು ಅಲ್ಪ 4 ಸಂಘದಕಲ್ನ ಫುಡ್ ಕೌಂಟರ್ ಇತ್ತನು ಬೇತೆ ಬೇತೆ ವೆರೈಟಿದ ಫುಡ್ ಅಕುಲು ದೀದಿತ್ತೇರು ಎಂಕ್ಲು 2 ಪ್ಲೇಟ್ ಮಾತೆಟ್ಲ ದೆತೊಂದು ಟೇಸ್ಟ್ ಮಲ್ತ ಎಡ್ಡೆ ಎತ್ತನು ಎಡ್ಡೆ ಫುಡ್ ಕೊಡ್ತೇರು ಅಕುಲು ತಿನ್ನಂದೆ ಕೆಲವು ಸಮಯ ಆಯ್ನಲ್ಲ ಫುಡ್ ಎಂಕುಲು ತಿಂಡ ಸೊ ಭಾರಿ ಖುಷಿ ಅಂಡ ಎಂಕ್ಲಿಗೆ. Actually, ನಾಗರಾಜ್ ಮಿಸ್ಟರ್ ನಾಗರಾಜ್ ಜಾರ್ಲಬರುಡು ಕನ್ನಡ ಸಂಘ ಪಟ್ಟಣ ಕನ್ನಡ ಸಂಘದ ಪ್ರತಿನಿಧಿಯನ್ನು ಬರೆ ಪಟ್ಟಣ ದಯಾ ಕಿರೋಡಿಯನ್ ಬರ್ತಿದ್ದಾರೆ ದಯಾ ಕಿರೋಡಿಯನ್ ಜಾಯಿನ್ ಆಗಲಿ ಮನೋಹರ ಹೆಗ್ಡೆ ಉಳ್ಪೈತಲ್ಲ ಬಲೆ ಮನೋಹರ ಹೆಗ್ಡೆ ಯಾರು ದುಳ್ದೆ ಪಾತ್ರದಲ್ಲೇ ಇದ್ದೆ ಮನೋಹರ ಹೆಗ್ಡೆ ಓಕೆ ಏರಣ್ಣ ಬುದ್ಧಿತ್ತಲ್ಲ ಈಗಲೇ ಜಾಯಿನ್ ಅಲ್ಲಿ ಇದೇ ಪಟ್ಟದ ಈ ಮೂವಿ ಹೆಚ್ಚಿನಾಗಲೇ ಆಕ್ಟ್ ಮಾಡ್ತಿದೆ ಅದು ಒಂಜಿ ರೌಂಡ್ ಸೆಕೆಂಡ್ ರೌಂಡ್ ಇಂದ ಎಲ್ಲ ಜಿಬೋದು ಫೈನಲ್ ಶೂಟ್ ಮಾಡ್ಕೊಂಡಿಲ್ಲ ಅವು ಅಕ್ಟೋಬರ್ ಹೆಂಡಿಗೆ ಮಾಡ್ಕೊಂಡಿಲ್ಲ ಅದಕ್ಕೆ ಭೂ ಅಬ್ದುಲ್ಲಾ ಒಂಜಿ ತುಳು ಪಿಕ್ಚರ್ದ ಟ್ರೈಲರ್ ತುಚ್ಪಾಯಿರು ಎಂಕ್ಲೆಗ್ ನಾನು ಎಂಕುಲು ಮುಲ್ತು ಪಿದಾಡ್ನು ಪ್ರೋಗ್ರಾಮ್ ಬಯ್ಯ ಮುಟ್ಟಂಡು ಅಂಡ ಎಂಕ್ಲೆ ಬೇತೆ ಕೊಡಿ ಪೋಯರಂಡು ಅಂಚಾದ ಎಂಕುಲು ಪಿದಾಡ್ನು
ಫ್ರೆಂಡ್ಸ್ ನಿಕ್ಲೆಗ್ ವಿಡಿಯೋ ಇಷ್ಟ ಅನ್ ಬಂದಿನಿ ಒಂಜಿ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಸಬ್ಸ್ಕ್ರೈಬ್ ಮನ್ಪ್ಲೇರ್ ಮರಪುಚ್ಚಿ.